रक्ष रक्षो विघ्नेश्वर
बोला इच्छा बोला लास्ट टाइम पंजूरलेना ನೇಮಾನಾಗ ನಿಕಲು ಬಿಳಿಗಾಲ ನಿಕಲು ಕಾಣಿದ್ದ ನಿಕಲು ಬಿಳಿಗಾಲ ಸ್ಥಾಪನೆ ಅವಳು ವಿಷಯ ಬರ್ತದೆ ಅಪ್ಪ ಹೆಂಗ ಈ ಜಾಗದ ಅವರು ಗುಳಿಗೆ ಉಂಟು ಆ ಗುಳಿಗನ ತಂದೆ ಅವು ನಿಕಲು ಬೇಟೆ ಜಾಗಕ್ಕೆ ಸಂಬಂಧಪಟ್ಟಿನ ಚಿತ್ತಗಳಿಗೆ ಬೇಟೆಯಲ್ಲಿ ಕುಟುಂಬಕ್ಕೆ ಸಂಬಂಧಪಟ್ಟ ಕುಟುಂಬ ಸಂಬಂಧ ಕುಟುಂಬದ ಅಧಿಕಾರದ ಎಣಿಕೆ ಪಂಚಾಯತಿ ಅಂಚಿತ್ತಲ್ಲಿ ಕುಲ್ಲಿನಕಲು ಕುಟುಂಬದಕ್ಕಲ ಲಕ್ಕು ಕಬಡ್ಡಿ ಆನದೆ ಆಡಂಜಿ ಪ್ರಾರ್ಥನೆ ಮಾಡ್ಕೊಂಡು ಚಾಂದ ಕೇಂಡ ಗುರು ಮಹಾಗಣಪತಿ ಗ್ರಾಮಡ್ ಅಧಿಕಾರದ ಶಕ್ತಿನ ಪಡೆಯ ನಂಚಿತ್ನ ನಮಗೆ ಸೋಮನಾಥ ಗ್ರಾಮದ ಅಧಿಕಾರನ ಪಡೆಯ ನಂಚಿತ್ನ ಸೋಮನಾಥೇಶ್ವರ ದೇವರನ್ನ ಸಾನ್ನಿಧ್ಯದ ಮಾತ ಸ್ಮರಣೆನ ಮಾತವಂತೊಂದು ಅಂಚನೆ ಗ್ರಾಮ ದೇವರನ್ನ ಅಪ್ಪಣೆನ ಪಡೆಯುತ್ತೊಂದು ಗ್ರಾಮಗ ಬರ್ಪನ ಅಂಚಿತ್ನ ದುರ್ಭೀಕ್ಷಳೆನ ಮಾತ ದೂರ ಮಲ್ಪನೀರೆಂದು ಕೇಂಡ ಗ್ರಾಮದ ದೈವಗೆ ಅಂಚಿತ್ನ ಗ್ರಾಮ ದೈವಾಯನ ಅಂಚಿತ್ನ ಕುರಿಯಾಡಿತ್ತಾಯನ ಸಾನ್ನಿಧ್ಯನ ಮಾತ ಸ್ಮರಣೆನ ಮಾತ ಮಂತೊಂದು ಅಂಚನೆ ಈ ಮನ್ನಗ ಸಂಬಂಧಪಟ್ಟಿನ ಅಂಚಿತ್ನ ನಾಗದೇವರಿನ ಮಾತ ಸ್ಮರಣೆನ ಮಂತೊಂದು ಭೂಮಿ ಉಂಡಾನ ಗುಂಡಾಯನ ಅಂಚಿತ್ನ ಶಕ್ತಿ ಅಪ್ಪೆಲ್ಲ ಕೇಸರಿನ ಮಾತ ಸ್ಮರಣೆನ ಮಂತೊಂದು ಈ ಕುಟುಂಬಕ್ಕೆ ಸಂಬಂಧಪಟ್ಟಿನ ಅಂಚಿತ್ನ ಕುಟುಂಬದ ಅಧಿಕಾರದ ಶಕ್ತಿ ಲಾಯನ ಅಂಚಿತ್ನ ಕಲ್ಲುಟ್ಟಿ ಮಂಜುರ್ಲಿನ ಸಾನ್ನಿಧ್ಯನ ಮಾತ ಸ್ಮರಣೆನ ಮಾತ ಮಂತೊಂದು ಅಂಚನೆ ಅಕಲ ಒಪ್ಪಿಗೆನ ಪಡೆತೊಂದು ಕುಟುಂಬ ಡಿಪ್ಪುನ ಅಂಚಿತ್ನ ಸರ್ವ ರೀತಿದ ರಾಜಂದಯ ಸಹಿತ ಬಾಯಿನ ಚಿತ್ನ ಶಕ್ತಿಲೇನ ಮಾತ ಸ್ಮರಣೆನ ಮಂತೊಂದು ಕುಟುಂಬದ ಕಳೆದು ಹೋಯಿನ ಚಿತ್ನ ಹಿರಿಯಕಲ್ನ ಬತ್ತಿನ ಮಾತ ಈ ಪೊಟ್ಟು ಸ್ಮರಣೆನ ಮಂತೊಂದು ಕುಟುಂಬದ ಹಿರಿಯಕಲು ಕಿರಿಯಕಲು ಬಟುನಕಲ ಮುಖಾಂತರವಾದ ಆ ದೈವರಾಜಗುಳಿಗಡ ಮಲ್ಪನಂಚಿತ್ನ ಪ್ರಾರ್ಥನೆ ಎಂಚಾಂದು ಕೇಂಡ ಕುಟುಂಬದ ಒಡೆಯನಂಚಿತ್ನ ಪರಮಾತ್ಮ ದೈವ ಪಂಜರ್ಲಿ ಪಂಡಿನಂಚಿತ್ನ ನುಡಿ ಪ್ರಕಾರವಾದ ಗುಳಿಗ ಒಂಜಿ ಆರೂಢನ ಮಾತ ನಿರ್ಮಾಣ ಮಂತದು ಆ ತರವಾಡುದ ಇಲ್ಲದ ಸಾನ್ನಿಧ್ಯದ ಅವರಿಟ್ಟು ಆಯ್ಗೊಂಜಿ ಆರೂಢನ ಮಾತ ನಿರ್ಮಾಣ ಮಲ್ಪಡು ಪಂತನಂಚಿತ್ನ ಅಭಯದ ವಾಕ್ಯನ ನಮಕ್ ಪಂಜರ್ಲಿ ಒದಗ ಅದು ಕೊಡ್ತೆ ಅಪಗಂಡ ಎಂಕಲ್ನ ದೈವ ಪಂಡನಂಚಿತ್ನ ಪಾತ್ರೆಗೆ ಎಂಕುಲ ತಪ್ಪುಜ ಎಂಕಲು ಆ ದೈವರಾಜ ಗುಳಿಗನ ನಂಬಿ ಅಂತ ಆಂಡ ಈ ಇಡೀ ಸೂತ್ರಗ ಆಯೊಂಜಿ ಗರ್ಭದ ಕೋಟೆಯಾದ ಎದುರುಂತುವೆ ಅಂಚನೆ ಬರ್ಪುನಂಚಿತ್ನ ಸಮಸ್ತ ರೀತಿಯ ತದ್ದೋಷೊಳಂದಿತ್ತನ ನಾಡ ಐನು ಮಾತಾಯಿ ಪರಿಹಾರ ಮಲ್ತು ಕೊರ್ಪೆ ಪಂಪುನಂಚಿತ್ನ ಸಂಕಲ್ಪನ ಮಾತ ದಿಯೊಂದು ನಮ್ಮ ಗುಳಿಗನ ಪ್ರತಿಷ್ಠಾಪನೆಗೆ ಮಾತ ಜತದ ಅಪಗಂಡ ಕೋಡದಿನಟ್ಟು ಬೋಡಾಪನಂಚಿತ್ನ ವಾಸ್ತು ದೋಷ ನಿವಾರಣೆಗೆ ಬೋಡಾಪನಂಚಿತ್ನ ವಾಸ್ತು ಹೋಮನ ಅಂಚನೆ ವಾಸ್ತು ಪ್ರಾಕಾರ ಬಲಿನ ಮಾತವಂತಂದು ಬತ್ತ ಅಪಗಂಡ ಇನ್ನಿಲ ಅಂಚನೆ ತರವಾಡದ ಇಂದು ಶುದ್ಧಾವರೆಗೋಸ್ಕರ ಬೋಡಾದ ಮಹಾಗಣಪತಿ ದೇವರಿಗೆ ಏಕನಾರಿ ಕೇಳ ಗಡಹೋಮನ ಮಾತ ಮಲ್ತೊಂದು ಗುಳಿಗನ ಚೈತನ್ಯ ವೃದ್ಧಿಗೋಸ್ಕರ ಬೋಡಾದ ನವಕ ಪ್ರಧಾನ ಕಲಶನ ಆರಾಧನೆ ಮಲ್ತದೆ ನವಕ ಹೋಮನ ಮಾತ ಮಲ್ತೊಂದು ಕುಟುಂಬದ ಮಾತ್ರ ಇರ್ತದೆ ಪತ್ತೆ ಸಲ ಪುಷ್ಪ ಮಂತದು ಆ ದೈವರಾಜ ಗುಳಿಗಳ ಮಲ್ಪನಂಚಿತ್ನ ಪ್ರಾರ್ಥನೆ ಎಂಚಾಂದು ಕೇಂಡ ನಮ್ಮದು ತೆರಿದ ತೆರಿಯಂದನ ಅನೇಕ ರೀತಿಯ ತಪ್ಪುಳಾದಿತ್ತನಿಗೆ ಮಾನವ ಜನ್ಮನ ಪಡೆಯನಿಡಿದ ಬುಕ್ಕ ಅಂಚಿತ್ನ ತಪ್ಪುಳಾಪನಂಚಿತ್ನ ಸಹಜಗೆ ಅಂಚಿತ್ನ ತಪ್ಪುಳಾದಿತ್ತನ ನಾಡ ಪ್ರತಿಷ್ಠಾಪನಾಪನಂಚಿತ್ನ ಪುರ್ತುಗು ಆ ಗುಳಿಗೆ ಐನು ಚಿತ್ತಡೆ ಬತ್ತೊನಂದ ಕುಟುಂಬದ ಅಧಿಕಾರದ ಶಕ್ತಿದ ಆದ್ಯದಂಚಿಗೆ ತಗೊಂಡು ಅಂಚನೆ ಗ್ರಾಮ ದೇವರನಂಚಿಗೆ ತಗೊಂಡು ಎಡ್ಡೆ ರೀತಿಡೆ ಹಾಗೆ ಮಂತನಂಚಿತ್ನ ಆರೂಢಡೆ ಪಡೆಕಲ್ಲಡೆ ಪ್ರತಿಷ್ಠಾಪನೆ ಆದ ಬರಡು ಬಣದು ಪ್ರಾರ್ಥನೆ ಮಾತ ಮಲ್ತೊಂದು ಅಂಚನೆ ಈ ಕುಟುಂಬಕ್ಕೆ ಬರ್ಪನಂಚಿತ್ನ ಬರ್ಸಾದ ಬರ್ಪನಂಚಿತ್ನ ಕಷ್ಟಂದಿತ್ತನನ್ನ ಐನಾಯ ಮೈಂದಾದ ಪನಿಪಾದ ಕೊರ್ದು ಇಡೀ ಕುಟುಂಬನ ಏಳಿಗದ ಸಾದಿಗೆ ಆಯ ಒದಗಾದ ಕೊರಡು ಪಣದು ಮಾತೆರ್ಲ ಪ್ರಾರ್ಥನೆ ಮಾತ ಮಲ್ತೊಂದು ಇದೇ ಕಲ್ಲಗೆ ಆಗಿ ಪಾಡೋಡಾವೆ ದೂರಡಿತ್ತಿನಕ್ಲೇಕ ಹರಿವಾಣ ಪತ್ತುಂಡು ದಕ್ಕೋರು ಚಾವೆ ಐತಲ್ಲಿತ್ತಿನಕ್ಲೆ ಪಾಡ್ರೆ ಹರಿವಾಣ ಬರ್ತಾರೆ ಅಂಚೆ ಗುರುಗಟ್ಟೆ
ಒಡಗೂಡೊಂದು ಈ ಸ್ಥಳ ಭಾಗುಡು ಆರಾಧನೆ ಮಲ್ತೊಂದು ಹೊತ್ತಿನಂಚಿತ್ತಿನ ದೈವ ಸಾನ್ನಿಧ್ಯ ಸ್ವಾಮಿ ಧರ್ಮದೈವ ಮಲರಾಯ ಮಹಾಮೈಸಂತಾಯ ಅನ್ನಡಿ ಬತ್ತದು ಗಜಪಾರ್ದ ನಜಾತನ ಶಕ್ತಿಲಿ ಪನ್ಪುಂಚಿತ್ತಿನ ವಿಚಾರ ಇಂಕಡೆಗೆ ತಿಳಿಯಂದು ದಾದನಾನಿಕಲ್ನ ಸೇವೆ ಆರಾಧನೆ ಮಲ್ಪುಂಚಿತ್ತಿನ ಮಹಾಮಲ್ಲ ಭಾಗ್ಯ ಸಂಸಾರ ಕುಟುಂಬದ ಪಾಲಿಗೆ ಒದಗದು ಬೈದು ಆ ಪ್ರಕಾರವಾದ ಆನಿಡ್ದು ಇನಿತ್ತ ದಿನವರೆ ಮುಟ್ಟುಗು ಈ ಮನ್ನಿಡು ಕುಟುಂಬ ಈ ಕಾ ರಾಶಿಡಿ ಇತ್ತೊಂದು ನಿಕಲ್ನ ಸೇವೆ ಆರಾಧನೆಯನ್ನು ಮಾತು ಮಲ್ತೊಂದು ವೈದ್ಯರನ್ನಾಂಡಲ ಇನಿತ್ತಾದು ಶುಭ ದಿನ ವರ್ಷಾದಿದ ಸೇವೆ ಕಾಲಾದಿದ ಭೋಗುನು ಮಾತ ಸಂಧಾಯಿಕೆ ಮಲ್ಪುಡು ಪನ್ಪುಂಚಿತ್ತಿನ ಸಂಕಲ್ಪ ಆ ಪ್ರಕಾರವಾದ ಸನ್ನಿಧಾನುಡೆ ಓಂ ಹವನಾದಿ ಸತ್ಕರ್ಮನು ಮಲ್ತೊಂದು ನವಕ ಪ್ರಧಾನ ಓಂ ಹವನಾದಿ ಕರ್ಮಾಂಕುನು ಕರಿತೊಂದು ಸಾನ್ನಿಧ್ಯುಡು ನವಕ ಕಲಶಾಭಿಷೇಕಾದಿ ಸತ್ಕರ್ಮನು ಸಂಧಾಯಿಕೆ ಮಲ್ಪ ಒಂದು ಹೂಬುರ್ಪೊಡು ಶೃಂಗಾರ ಮಲ್ಪ ಒಂದು ನಿಕಲ್ನ ಪಾಲಿಗೆ ಅರ್ಪಿತ ಮಲ್ತೊಂದು ಬತ್ತಿಂಚಿತ್ತಿನ ಸೇವೆ ಅಂಚಿತ್ತಿನಲ್ವ ಮನುಷ್ಯ ಮಾನವಿಗೆ ಮಲ್ತಿಂಚಿತ್ತಿನ ಸೇವೆ ಅನೇಕ ರೀತಿಯ ಹೆಚ್ಚಿ ಕಮ್ಮಿ ತಪ್ಪು ಉಪ್ಪು ಲವ ಲುಪುಳಿತನ್ನ ಗುರುದು ಬರ್ತದೆ ಇಡೀ ಕುಂದರ್ ಕುಟುಂಬಿಕರು ಒಡಗೂಡೊಂದು ಶರಣಾದ ಭಕ್ತಿಪೂರ್ವಕವಾದ ಅರ್ಪಿತ ಮಲ್ತೊಂದು ಬತ್ತಿಂಚಿತ್ತನ ಸೇವೆ ಸಂತೋಷಡು ಸ್ವೀಕಾರ ಮಲ್ತೊಂದು ಸನ್ನಿಧಾನಡು ನಿಗಳು ಪರಿಪೂರ್ಣ ಬದಿನಾಟಿಕಲೆಟ್ಟು ಪ್ರಸನ್ನತೆ ಮೆರೆಯೊಂದು ಇಡೀ ಕುಂದರ್ ಕುಟುಂಬದ ಪಾಲಿಗೆ ಪರಿಪೂರ್ಣವಾಂಚಿತ್ತಿನ ಅನುಗ್ರಹಣ ದೀವೆ ಅಕನಕನ ಕಷ್ಟ ಕಾರ್ಪಣ್ಯನ ಮಾತ ಪರಿಹಾರ ಮಲ್ಪಾದೆ ಇಷ್ಟ ಬಲಕುಲಿನ ಮಾತ ಪೊರ್ಲುಡು ಕೈಗೂಡಾದು ಕೊಡುದು ಇಂಚೆನೆ ಕುಟುಂಬಿಕರು ಏಕಾ ರಾಶಿ ರೀತೊಂದು ಈಗನ ಸತ್ಯನ ಸೇವಿನ ಮಾತ ಈ ಮನ್ನುಡು ಪೊರ್ಲುಡು ಅನವರತ ಮಲ್ತೊಂದು ವರ್ಕುಂಚಿತ್ತಿನ ಯೋಗಾನುಭಾಗ್ಯನ ಮಾತ ಅನುಗ್ರಹ ಮಲ್ಪಾದು ಕೊರ್ಲೆ ಮಾತೆರಲ ಮನಸಂಕಲ್ಪನು ಪೊರ್ಲುಡು ಕೈಗೂಡಾದು ಕೊಡುದು ಇನಿತ್ತ ದಿನವರೆ ಮುಟ್ಟುಗು ಸತ್ಯಳು ರಕ್ಷಣೆ ಮಲ್ತೊಂದು ವೈದ್ಯರಿಗೆ ಮಿತ್ತಿಗಿಲ ಸತ್ಯಳು ಅನುಗಾಲ ರಕ್ಷಣೆ ಮಲ್ತೊಂದು ಉಳ್ಳೇರಿಗೆ ಪನ್ಪುಂಚಿತ್ತಿನ ಕೀರ್ತಿನಿಗೆ ಏನಾಗುಡು ಪಡೆದು ಸಂಧಿವಾಗಿದೆ. ನಮ್ಮ ದೈವಲ್ಲ ಮಾತು ಆರಾಧನೆ ಮಾತಂತ ಆಟ ನರನಾಡಿಗೆ ಸಂಬಂಧಪಟ್ಟಿದೆ ಮಾನಸಿಕವಾದ ಮಾತ ನಮಗೊಂದು ಎಡ್ಡ ರೀತಿಯ ಆರೋಗ್ಯ ಬೋದು ನರನಾಡಿಗೆ ಬರ್ತನೆ ತೊಂದರೆ ಮಾತ ನಿವಾರಣೆ ಆದ ಅಷ್ಟೊಂದು ಆರೋಗ್ಯದ ಎಡ್ಡ ರೀತಿಯ ಗುಣಮುಖ ಬೋದು ಆರೋಗ್ಯದೊಂದು ಚೈತನ್ಯ ಬೋದು ನಾಂಡ ಕುಟುಂಬದ ನಾಗದೇವರ ಮಾತ ಆರಾಧನೆ ಎಡ್ಡ ರೀತಿಯ ಕೇಂದ್ರ ಇತ್ತ ನಾಗದೇವರಿಗೆ ಪ್ರೀತ್ಯರ್ಥವಾಯಿನ ಚಿತ್ನ ಆಶ್ಲೇಷ ಬಂದಿನ ಮಾತು ಮಾಡ್ಕೊಂಡು ಅಂಚನೆ ಮೂಲ ರಿಪ್ಪರಂಚಿತ್ನ ನಾಗದೇವರಿಗೆ ತನ್ನ ತಂಬಿಲ ಅಂಚನೆ ಪಂಚಾಮೃತ ಅಭಿಷೇಕದ ಮಾತು ಮಾಡ್ತದೆ ಪ್ರಸನ್ನ ಪೂಜೆನ ಮಾತು ಮಾಡ್ಕೊಳ್ಳಲ್ಲ ಅವಗಂಡ ನೆಕ್ ಬರ್ಪನಂಚಿತ್ನ ಒವೇ ರೀತಿಯ ವಿಘ್ನ ದೋಷೊಂದಿತ್ರ ನಾಡ ಐನು ಗುರುಮಹಾಗಣಪತಿ ದೇವರ ನಿವಾರಣೆ ಮಲ್ಸಿಕೊಂಡು ಗ್ರಾಮದ ಸೋಮನಾಥೇಶ್ವರ ದೇವರೇ ಗ್ರಾಮದ ದೈವ ಅಂಚನೆ ಈ ಕುಟುಂಬದ ತರವಾಡಿಗೆ ಸಂಬಂಧಪಟ್ಟಿನ ಚಿತ್ತ ಸಮಸ್ತ ರೀತಿಯ ದೈವಶಕ್ತಿಗಳು ಮಲ್ಪನಂಚಿತ್ನ ನಾಗದೇವರನ ಕಾರ್ಯವಾಗ ನೂಲು ಧಾತು ನ್ಯೂನ್ಯತವರನಕ ಮಣ್ಣಿಗಾಪಲೆಕ ಗ್ರಾಮ ದೇವರ ಮೆಚ್ಚುಲೆಕ ನಾಗದೇವರಿಗೆ ಆಪ್ಲೆಕ ಈ ಮನ್ನಡೆ ನಾಗದೇವರನ ಸೇವೆ ಎಡ್ಡ ರೀತಿಯ ಆಪ್ಲೆಕ ದೇವರ ಅನುಗ್ರಹ ಮಲ್ತುಕೊಂಡು ಮಾಡಿದ್ರೆ ಪ್ರಥಮವಾದ ಪ್ರಾರ್ಥನೆ ಮಾಡ್ಬೇಕಾದ್ರೆ ಓಂ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರಕ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿರುದ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಕರಂ ಸರ್ವಲೋಕೈಕನಾಥಂ ಈಶಾನಾಂ ಸರ್ವವಿದ್ಯಾನಾಂ ಈಶ್ವರ ಸರ್ವಭೂತಾನಾಂ ಬ್ರಹ್ಮಾಧಿಪತಿ ಬ್ರಹ್ಮಣೋ ಅಧಿಪತಿ ಬ್ರಹ್ಮ ಶಿವೋ ಮೇ ಅಸ್ತು ಸದಾಶಿವೋಂ ಸಿಂಧೂರಾರುಣ ವಿಗ್ರಹಂ ತೃಣಗಣಂ ಮಾಣಿಕ್ಯ ಮೌಳಿ ಸ್ಫುರತ್ತಾರಾನಾಯಕ ಶೇಖರಂ ಸ್ಮಿತಮುಖೇ ಮಾಪೇನ ವಕ್ಷೋರಥಂ
पाणिभ्यामणिपूर्णरत्नचषकं रक्तोत्पलं बिभ्रतिं सौम्यां रत्नखडस्थरक्तचरणां ध्यायेश्वरामम्बिकाम् ॐ नमो भगवते कामरूपिणि महाबलाय नागाधिपतये अनन्ताय नमः ग्रामदेवताभ्यो नमः कुलदेवताभ्यो नमः इष्टदेवताभ्यो नमः सान्निध्यदेवताभ्यो नमः मातृदेवो भव पितृदेवो भव आचार्यदेवो भव एतत्कर्म प्रदान आराधित नागदेवताभ्यो नमः प्रार्थनार्थे प्रथम प्रार्थनं च करिष्ये अविघ्नमस्तु ओम तदेव लग्नं सुदिनं तदेव ताराबलं चन्द्रबलं तदेव विद्याबलं दैवबलं तदेव लक्ष्मीपति नारायणकं ते इन्द्रयुगं स्मरामि
నారాయణ పరం బ్రహ్మ తత్వం నారాయణ పరగా నారాయణ పరోధ్యాయ నారాయణ పరగా
ದೇವತಾ ಸತ್ಕರ್ಮನ ಮಾತ ನಮ್ಮ ಮಲ್ತೊಂದು ಬರ್ತಕ್ಕೆ ಅಪಗಿಂಚ ಅಂದ ಕೇಂಡ ದೇವರಡ ಪ್ರಾರ್ಥನೆಯ ಮಾತ ಮಲ್ಪಡು ಅಂತೆ ಅಪಗಂಡ ದೇವರನ್ನ ಇಂಚಿತ್ನ ವಿಶೇಷವಾಗಿ ನಿಂಚಿತ್ನ ಸತ್ಕರ್ಮల ಮಾತ ಎಪ್ಪುಂಡ ಅಲ್ಪ ಮಾತ ದೇವರಡ ವಿಶೇಷತವಾದ ಪ್ರಾರ್ಥನೆಯ ಮಾತ ಮಲ್ತೊಂದು ಬರಡು ಅಪಗಂಡ ಈ ಪ್ರಾರ್ಥನೆ ಅಂತ ಬಂದದಾಯ್ತು ನನ್ನ ಕೇಂಡ ನಮ್ಮನ ಮನಸ್ಸದ ಅಭೀಷ್ಟೋಡು ಮಾತದಾಯ್ತುಂಡ ಐನು ದೇವರಡ ಮಂಟನ್ನ ಬಂದರ್ಥ ಅಪಗಂಡ ಕುಟುಂಬದ ತರಬಾಡಿದ ಇಲ್ಲಲ್ದು ಕುಟುಂಬದ ಕಿರಿಯಾಕಲಿರ್ದ ಪತ್ತನ ಹಿರಿಯಾಕಲ ಮಾತೆಲ್ಲ ಸೇರ್ದು ಪ್ರತಿಷ್ಠಾವರ್ಧವಂತಿಗೆ ಮಾತು ಸೇರ್ದು ನಾಗದೇವರಿಗೆ ಗೋಡಾಪನ ಚಿತ್ನ ಆಶ್ಲೇಷ ಬಲಿ ಅಂಚನೆ ಅನ್ನು ತಂಬಿಲ ಸೇವೆರ್ದು ನಮ್ಮ ಮಾತೆಲ್ಲ ಸೇರ್ದು ಅಪಗಂಡ ಎಂಚ ಅಂತ ಕೇಂಡ ದೇವರನ್ನ ಆರಾಧನೆ ಮಲ್ಪನೆಗೆ ಎಂಚ ಅಂತ ಕೇಂಡ ಅಲ್ಲಿ ಕೊಂಚ ರೀತಿ ಎಂದುಂಡಿಗೆ ಎಂಚ ಅಂತ ಕೇಂಡ ಕಾಯ ವಾಚ ಮನಸ ಅಂತ ಬಂತ ಎಂಚ ಅಂತ ಕೇಂಡ ತ್ರಿಕರಣ ಪೂರಕವಾಯಿ ನಂಚಿತ್ನ ಆರಾಧನೆ ಅವು ಭಗವಂತಗಾವರು ಅಪಗಂಡ ಕಾಯ ಅಂತ ಬಂದದಾಯ್ತಾ ಕಾಯ ಅಂತ ಬಂದ ಶರೀರ ಅಂತ ಬಂದದ ಅರ್ಥ ದಯಗಿಂತ ಕೇಂಡ ಭದ್ರ ನಕಲು ಬರ್ತದೆ ಏತೇ ಮಲ್ಲ ತಂತ್ರ ನಕಲು ಬರ್ತದೆ ಏತೇ ದೇವರನ್ನ ಪೂಜೆನ ಮಲ್ಪಡಿಗೆ ಆಂಡ ಏರು ಪೂಜೆನ ಮಲ್ಪವೇರ ಏರು ಪೂಜೆಗೆ ಕುಳ್ಳು ನಂಚಿತ್ನ ಕುಟುಂಬದ ಕುಳ್ಳುಲೆರ ಮುಕುಲ ಪೂಜೆಡ್ ಪಾಲ್ ಪಡೆಯೋಡು ಅಂತಂತಾನೆ ಪಾಲ್ ಪಡೆಯುವ ಬಂಡೆಂಚ ಚಾರ ಪತ್ತೊಂದು ಅಲ್ಪ ಕುಳ್ಳು ನತ್ತೆ ದೇವರನಿಗೆ ಬೋಡಾಪನಂಚಿತ್ನ ತಂಡ ದೈವಳ್ನ ಪೂಜೆಗೆ ಬೋಡಾಪನಂಚಿತ್ನ ಸಾಹಿತ್ಯಲು ಮಾತೊಂಡ ಐನ ಮಾತ ಒಟ್ಟು ಮಲ್ಪರ ನಮ್ಮ ಶ್ರಮ ಪಡೋಡಿಗೆ ಐನ ಮಾತ ಶ್ರಮ ಪಟ್ಟಿದೆ ಪೂಜೆಗೆ ಬೋಡಾಪನಂಚಿತ್ನ ವಸ್ತುಲೇನ ಮಾತ ಜೋಡಣೆ ಮಲ್ಪೊಡಿಗೆ ಎದು ಕೆಂಚ ಅಂತ ಕೆಂಡ ಇತ್ತ ಮಾತೆರ ನಮಕ್ ನಿತ್ತು ಚಾರಿಡೆ ಕುಲದ ಅಭ್ಯಾಸ ಅಂದ ಪೂಜೆದ ಪುರ್ತುಗಾಂಡಲ ಅಲ್ಪ ನೆಲಟ್ಟು ಕುಲ್ಲೋಡು ಆ ಪುರ್ತುಡು ಭಗವಂತನ ಸೇವೆನ ನಮ್ಮ ಪಾಲ್ ಪಡೆಯೋಡು ಅಂತ ಬಂತಾನೆ ಅಪಗೆಂಚ ಅಂತ ಕೆಂಡ ನಮ್ಮನ ಶರೀರವಂತೆ ಶ್ರಮ ಪಡೆಯೋದು ಆ ಶರೀರಗ ಕಾಯ ಅಂತ ಬಂತಾನೆ ಅಪಗಂಡ ಮೂಜಿ ರೀತಿದ ಭಕ್ತಿಡ್ ಕಾಯ ಅಂತ ಬಂತು ನಾವು ಆ ದೇವರಿಗೆ ಸೇರ್ಲಿಕ್ಕೆ ಅಪಗಂಡ ವಾಚ ಅಂತ ಬಂತಾನೆ ವಾಚ ಅಂತ ಬಂಡ ಬಾಯಿದ ಪಾತೆರ ಅಂತ ಬಂತಾನೆ ನಮ್ಮ ಅನ್ಯತಾ ಸಮಯದ ಮಾತೆಂಚ ಅಂತ ಕೇಂಡ ನಮ್ಮನ ಜೀವನದ ಜಂಜಾಟನೆ ಆಗು ಹೋಗುಳಿನ ಮಾತ ಪಾತೆರೊಂದು ಇಪ್ಪಗೆ ಒಂದು ಸರ್ವೇ ಸಾಮಾನ್ಯ ಆಂಡ ಪೂಜೆದ ಪುರ್ತುಡು ಎಂಚ ಅಂತ ಕೇಂಡ ಪೂಜೆ ಮಲ್ಪನಲ್ಪ ಎಂಚ ಅಂತ ಕೇಂಡ ಅಲ್ಪ ಬಾಯಿಡ್ ದೇವರನ್ನ ಪುದಾರ ಮಾತ್ರ ಬರುಡಿಗೆ ಎಂಚ ಅಂತ ಕೇಂಡ ನಮಕ್ ಮಾತೆರೆಗ್ಲ ಅರ್ಥ ಆಪನು ಕುಟುಂಬದಕ್ಲ ಮಾತೆರ್ಲ ವರ್ಷ ಗೊರ ನಮ್ಮ ಜಾಸ್ತಿ ಅದೀತ ಸಂಖ್ಯೆಡ್ ಒಟ್ಟಾಪನು ಅಪಗ ನಮಕ್ ಎಂಚ ಅಂತ ಕೇಂಡ ಕಷ್ಟ ಸುಖನೆ ಅಂಚನೆ ಜೋಕಲ್ನ ವಿದ್ಯಾಭ್ಯಾಸದ ಬಗ್ಗೆ ಇಲ್ಲದ ಬಗ್ಗೆ ಒಂದು ಮಾತ ಪಾತ್ರೆ ದೆಪ್ಪುಡು ಆಂಡ ಪಾತ್ರೆನ ಪುರ್ತುಡು ಪಾತೆರೆಂಚೆ ಪುಡು ಒಂದು ಕೇಂಡ ಆ ಧ್ವನಿ ಮೆಲ್ಲ ಇಪ್ಪುಡಿ ಪೂಜೆ ಮಲ್ಪುನಲ್ಪ ಅಲ್ಪ ಪೂಜೆ ಮಲ್ಪುನ ಸಾನ್ನಿಧ್ಯಡ್ ದೇವತಾ ಚೈತನ್ಯ ಒಂಜಿ ವೃದ್ಧಿ ಆವಡು ಆಂಡ ಸುರುವತ್ತಾದಿಂಚ ಅಂತ ಕೇಂಡ ಪೂಜೆ ಏರು ಮಲ್ತೊಂದುಲ್ಲರ ಆ ಪೂಜೆ ಮಲ್ಪನಕ್ಲೆ ಒಂಜಿ ಏಕಾಗ್ರತೆ ಬರುಡಿಗೆ ಏಕಾಗ್ರತೆ ಇಜ್ಜಂದೆ ಮಲ್ಪುನಂಚಿತ್ನ ಪೂಜೆ ಅವು ಮಲ್ತದ ವ್ಯರ್ಥ ಅಂತ ಬಂತಾನೆ ಅಂಚನೆ ಏರು ಪೂಜೆಗೆ ಕುಲ್ಲೊಂದುಲ್ಲರ ಅಕ್ಲೆಗ ಆ ಪೂಜೆದ ಮಿತ್ತ ನಂಬಿಕೆ ಬೋಡಿಗೆ ಮಲ್ಪುನಂಚಿತ್ನ ಅರ್ಚನೆದ ಮಿತ್ತಡೆ ಅಕ್ಲೆಗೆ ಒಂಜಿ ಶ್ರದ್ಧೆ ಪಡೆದ ಬೋಡಿಗೆ ಆ ಪೊರ್ತುಡು ಎಂಚ ಅಂತ ಕೇಂಡ ಭಟ್ರನಕ್ಲ ಮಾತ ಒಂಜಿ ಗಣವ ಮಹಾಪನಂದಾಂಡ ಗಮ್ ಗಣಪತಗೆ ನಮಕ ಅಂತ ಪಂಪಿರು ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ಆಪನಂದಾಡ ನಮ್ಮನ ಬಾಯಿಡ್ ಪಂಪಿರು ಓಂ ನಮೋ ನಾರಾಯಣಾಯ ಪನ್ಲೆ ಒಂಜಿ ನಾಗದೇವರನ ಪೂಜೆ ಆಪನಂದಾಂಡ ನಾಗದೇವರನ ಅಷ್ಟಕುಲ ನಾಗದೇವರನ ಪುದರ ಮಾತ ನಮಕ್ ಕುಟುಂಬದ ಕಲೆಗೆ ತೆರೆದಿಜ್ಜಿಂದಾಂಡಲ ನಾಗದೇವರನ ಪುದರ ನಾಗರಾಜಾಯ ನಮಕ ಪಣದು ಬಾಯಿಡ್ ಪನ್ಲೆ ಎಂದು ಪಂಪ ದಾಯಗಿಂದ ಕೇಂಡ ಪೂಜೆದ ಪೊರ್ತುಡ ಅಂಡಲ ನಮದ ಬಾಯಿದ ಪಾತೆರಡು ದೇವರನ ಪುದರ ಬರುಡು ಆ ಪೊರ್ತುಡು ಮೂಜಿ ರೀತಿದ ಭಕ್ತಿಡ್ ವಾಚ ಪಂಡ ಬಾಯಿದ ಪಾತೆರಲ ಒಂದು ದೇವರಿಗೆ ಸಂದೋಡು ಒಂದು ಪಂತೆರ ಪಂಡ ಮೂಜಿನೇತ ಕಡೇತದಾಯ್ತ ಅಂತ ಕೇಂಡ ಒಂದು ಮನಸ್ಸ ಅಂತ ಪಂತಾರೆ ದಾಯಗಿಂದ ಕೇಂಡ ಈ ರಡ್ಡೆನೆ ನಮ ಮಲ್ತದೆ ಮನಸ್ಸು ಒಂಜಿ ನಮಕ್ ಇಜ್ಜಿಂದಾಂಡ ಅವ್ಯರ್ಥಗೆ ಬೋಡ ಒಂಜಿ ಕಾಟಾಚಾರಗ ಬೋಡಾದ ಸಾಹಿತ್ಯಲೇನ ಮಾತ ಒಟ್ಟು ಮಂತ್ರಿ ಬಟ್ಟನಕಲ್ ಪಂಪೆರತಾ ಪಂಡಿತ ಬಾಯಿಡ್ ನಮ್ಮ ದೇವರನ ದೈವಳ್ನ ಪುದರ ಪಂಡಿತ ಓಲಾತು ಒಂದು ಅರ್ಚನೆ ಮಲ್ತಂದಾಂಡ ಅವ್ಯರ್ಥ ಅಂತ ಪಂತ ಎಂಚ ಅಂತ ಕೇಂಡ ಕುಟುಂಬದಕ್ಲ ಮಾತೆರ್ಲ ಆಯ್ನಾತ್ ಎಂಚ ಅಂತ ಕೇಂಡ ನಮಕ್ ಕುಟುಂಬದ ದೈವಳೆಂಚಿನ ಕುಟುಂಬದ ನಾಗೆಂಚಿನ ನಮಕ್ ಆದಿ ಆಲಡೆ ಎಂಚಿನ ನಮ್ಮನ ಮೂಲದ ದೈವಲದಾಯ್ತ ನಾಗಲದಾಯ್ತ ಅಂಚನೆ ಕುಟುಂಬಕ್ಕೆ ಮಾಡಿನಂಚಿತ್ನ ಮುಡಿಪುದಾಯ್ತ ಉಂದೆತ್ತ ಮಾತ ನಮಕ್ ಎಂಚಿನ ಅಂತ ಕೇಂಡ ಒಂಜಿ ಮಹತ್ವ ಗೊತ್ತು ಬೋಡು ಹೆಚ್ಚಿನ ಕುಟುಂಬದ ಎಂಚ ಅಂತ ಕೇಂಡ ಮುಡಿಪುನೊಂಜಿ ಯಜಮಾನ್ರು 10 ಪಿದೈ ದೀಪೇರಿ ನಮ್ಮ ನಮನಾತಿಗೆ ಗೊಬ್ಬೆ ಬಾಡೊಂದು ಪಂಚತ್ತು ಎಂಚ ಅಂತ ಕೇಂಡ ಕುಟುಂಬದ ಕಿರಿಯರ್ ನಕಲ್ನ ಮುಟ್ಟಗೆ ತರೆಕ್ ಬರ್ಪನಂಚಿತ್ನ ಸಮಸ್ತ ರೀತಿದ ತದ್ದೋಷೋಳು ನಿವಾರಣೆ ಆವಡುಂದಾಂಡ ಮಾನಸಿಕವಾದ ಬರ್ಪನಂಚಿತ್ತ ಸಮಸ್ತ ದುರಿತ ದೋಷೋಳು ಮಾತ ನಿವಾರಣೆ ಆದ ಮಾನಸಿಕವಾಯಿನಂಚಿತ್ನ ನೆಮ್ಮದಿ ಬೋಡುಂದಾಂಡ ಕುಟುಂಬದ ದೈವಲು ಸರಿಬೋಡು ಆಲಡೆ ಸರಿಬೋಡು ಮುಡಿಪು ಸರಿಬೋಡು ನಾಗೆ ಸರಿಬೋಡು ಒಂದು ಮಾತ ಸರಿಬೋಡು ಎಂದು ಕೇಂಡ ತನ್ನಿಂತಾನೆ ಸರಿಯಾಪುಜಿಗೆ ನಮ್ಮ ಮಾತಕಲ ಬಾಯಿದ ಪುದರಿನ ಪಂಡೊಂದು ಕುಟುಂಬದಕಲ ನಮ್ಮ ಮಾತ ಸರಿ ತಂದಾಂಡ ಒಂದು ನಾಲ್ಲ ಸರಿ ಪುಣು ಪಣದ ತಪಗಂಡ ಪೂಜೆ ಮಲ್ಪನಗಲ ಎಂಚ ಅಂತ ಕೇಂಡ ಮನಸ್ಪೂರ್ವಕವಾದ ಅರ್ಚನೆ ಮಲ್ಪನಂದಾಂಡ ನಮ್ಮ ಪೂಜೆ ಮಲ್ಪನಂಚಿತ್ನ ಸಾನ್ನಿಧ್ಯೆ ಭಗವತ್ ಚೈತನ್ಯ ಮಾತ ವೃದ್ಧಿಯಾಪಣಿಗೆ ಆ ಚೈತನ್ಯ ವೃದ್ಧಿ ಆಯ್ನಿಟ್ಟು ನಮಕದಾಯ್ತ ಆಪಣು ಕೇಂಡ ನಮ್ಮ ಅಲ್ಪ ದೇವರಡ ಪ್ರಾರ್ಥನೆನ ಮಾತ ಮಲ್ತಂದಾಂಡ ಆ ಪ್ರಾರ್ಥನೆಗೆ ತಕ್ಕ ಬಾಯಿನಂಚಿತ್ನ ಪ್ರತಿಫಲನೆ ದೇವರೇ ನಂಗೆ ಓದಗಾದ ಕೊತ್ತಿರೆ ಪಡೆದಾರ್ಥ ಎಂಚ ಅಂತ ಕೇಂಡ ಹಿರಿಯಕಲು ಮಾತನ ಎಂಚ ಅಂತ ಕೇಂಡ ಇರ್ಲ ತಪ್ಪಿ ಬಲ್ಲಿ ದೇವರನ ಪೂಜಾನಗ ನಮ್ಮ ಆಯ್ನಾತ್ ಮೌನ ಅಡಿಪೋಡು ದಾಗಿಂದ ಕೇಂಡ ನಮ್ಮನ ಕಿರಿಯ ಪೀಳಿಗೆಗೆ ಮಾತ ಈ ನಮ್ಮ ಪಂಡುದು ಕೊಡು ನಮ್ಮನ ಹಿರಿಯಕಲು ಮಾತ ಈ ನಾಗಾರಾಧನೆ
ದೈವಾರಾಧನೆ ಅಂಚನೆ ನಮ್ಮ ಹಿಂದೂ ಸಾಂಪ್ರದಾಯಿಕ ಪದ್ಧತಿದ ಅನೇಕ ರೀತಿಯ ಬಹುದೇವತಾ ಆರಾಧನಾ ಪದ್ಧತಿನ ಮಾತ ಮಲ್ತೊಂದು ಬದನಾಕಿ ಇಂಚಿತ್ನ ಎಡ್ಡ ರೀತಿಯ ಬಳುವಳಿನ ನಮ್ಮನೆ ಹಿರಿಯಕ್ಲ ನಮಕ್ಕ ಪಂಡದು ಕೊಡ್ತಾರೆ ಅಕಲ ಎಂಚ ಅಂದ ಕೇಂದ ಸ್ವಾಮಿಯಿಂದ ಪಂಡದ ಕೈ ಮುಗ್ಗಂದಿತ್ತೇರಿಗೆ ನಮಕ್ಕೆ ಎಂಚ ಅಂದ ಕೇಂದ ನಮ್ಮ ಪಾತ್ರನ ಮಾತ ಆಯ್ನಾತ ಕಮ್ಮಿ ಮಲ್ತದೆ ನಮ್ಮನೆ ಕಿರಿಯ ಜೋಕುಲಿಯರು ಉಲ್ಲರ ಅಕಲೆಗೆ ಆ ಒಂದಿಪ್ಪನ ಪೂಜೆದ ಬಗ್ಗೆ ನಮಕ್ಕೆ ಏತು ಗೊತ್ತುಂಡ ಐನ ಪನ ಒಂದಿಪ್ಪೊಡಿಗೆ ನಮಗ ಒಂದು ಎಂಕಲ ಇಂಚಿತ್ನ ದೈವ ಒಂದು ನಮನನಾಗಿ ಇಂಚಿತ್ನ ಪೂಜೆ ಒಂದು ಇಂಚಿತ್ನ ಮುಡಿಪು ಮಲ್ತೊಂದುಲ್ಲೇರೆ ಮುಡಿಪಿಗೆ ಇಂಚಿತ್ನೇ ಪ್ರಾಧಾನ್ಯತೆ ಒಂದು ಪಂಡದು ನಮ್ಮ ಕಿರಿಯಕಲೆಯಪ್ಪ ಕಿರಿಯಕಲೆಗೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನ ಮಾತ ಪಂಡದು ಕೊರ್ಪನ ಅಪಗ ಮಾತ ನಮ್ಮನ ಹಿಂದೂ ಧರ್ಮದ ಸನಾತನ ಸಂಸ್ಕೃತಿ ಮಾತವರಿ ಒಂದು ಬರ್ಪಣಿಗೆ ಅಪಗಂಡ ಕುಂದಾರ ಕುಟುಂಬದ ಸಮಸ್ತ ರೀತಿಯ ಕುಟುಂಬ ವರ್ಗದ ಮಾತೆಲ್ಲ ಸೇರೊಂದು ತರವಾಡದ ಇಲ್ಲಲೆ ದೈವ ದೇವರಿಗೆ ಬೊಡಾಪನಂಚಿತ್ನ ಸೇವೆನ ಮಾತ ಮಲ್ತೊಂದು ಬತ್ತಗೆ ಅಪಗಂಡ ಮಲ್ತನಂಚಿತ್ನ ಸೇವೆಡೆ ಭಕ್ತಿದ ಲೋಪಾದಿತ್ತನ ನಾಂಡ ಕಾರ್ಯದ ಲೋಪಾದಿತ್ತನ ನಾಂಡ ಮಂತ್ರದ ಲೋಪಾದಿತ್ತನ ನಾಂಡ ಆರಾಧನೆ ಮಲ್ತನಂಚಿತ್ನ ದೈವ ದೇವರ ಮಾತ ಐಕ ಮನ್ನಿಸಾದ ಮಾಪು ಕೊಡ್ದು ಮಲ್ತನಂಚಿತ್ನ ಸೇವೆನ ಪ್ರತಿಪೂರ್ಣ 14 ಗಲಟೆಗಳು ಸ್ವೀಕಾರ ಮಲ್ತೊಂದು ಬರಡು ಕುಟುಂಬದ ಹಿರಿಯಾಕಲಿದ್ದು ಕಿರಿಯಾಕಲಿಗೆ ಬರ್ಪನಂಚಿತ್ನ ಒವೇ ರೀತಿಯ ದುರಿತ ದೋಷೊಳಂದಿತ್ತನ ನಾಂಡ ಕಣ್ಣಿಗೆ ಕೈಕಾರ್ಗ ನರಕ್ಕೆ ಹೃದಯಗೆ ಬರ್ಪನಂಚಿತ್ನ ಒವೇ ರೀತಿಯ ತೊಂದರೆಗಳಿದ್ದಿತ್ತನ ನಾಂಡ ಐನ ಮಾತಾಕಲ ನಿವಾರಣೆ ಮಂತು ಕೊರಡು ಅಂಚನೆ ಭಾಗ್ಯಡೆ ಮಾರಿವಲ್ಲ ಭಾಗ್ಯ ಎಂಚಿನ ಅಂತ ಕೇಂಡ ಆರೋಗ್ಯ ಭಾಗ್ಯ ಅಂತ ಅಂಚಿತ್ನ ಆರೋಗ್ಯ ಭಾಗ್ಯನ ಕುಟುಂಬದ ಕಿರಿಯಾಕಲಿದ್ದು ಹಿರಿಯಾಕಲ ನಡುವೆ ಹುಟ್ಟಾಗ ಎಡ್ಡ ರೀತಿಯ ಆರೋಗ್ಯ ಭಾಗ್ಯನ ಮಾತಾಕಲು ತನ್ನಿಸಾದ ಕೊರಡು ಅಂಚನೆ ಕುಟುಂಬ ಭಾಗಡೆ ಕಲ್ಪನಂಚಿತ್ನ ಎಡ್ಡ ರೀತ ಎಲ್ಲೆಲ್ಲೇ ಜೋಕುಲು ಮಾತಿತ್ತರಿಂದಾಂಡ ಆ ಜೋಕುಲಿಗೆ ಎಡ್ಡ ರೀತಿಯ ವಿದ್ಯಾ ಬುದ್ಧಿದ ಒಟ್ಟಿಗೂ ಸಂಸ್ಕಾರಯುಕ್ತವಾಯಿನಂಚಿತ್ನ ಜೀವನ ಮಲ್ಪನಂಚಿತ್ನ ಯೋಗ ಭಾಗ್ಯನೆ ನಿಗಲಾರಾಧನೆ ಮಲ್ತು ಮತ್ತಿನ ಶಕ್ತಿಲು ಅನುಗ್ರಹ ಮಲ್ತು ಕರಡೆ ಪಡೆದ ಮಾತ ಪ್ರಾರ್ಥನೆ ಮಾತ ಮಲ್ತೊಂದು ಅಂಚನೆ ಕುಟುಂಬದ ಮಾತೆಲ್ಲ ಮಲ್ಪನಂಚಿತ್ನ ಉದ್ಯೋಗಡೆ ಒಂಜಿ ಪಣವು ಪಾಡ್ನಲ್ಪ 10 ಪಣವದ ಉತ್ಪತ್ತಿದ ಸಾಧಿನ ಮಾತ ಆ ಸತ್ಯಲೋದಗಾದ ಕೊಡ್ದು ಬೆಂದಿನಂಚಿತ್ತ ಪಣವು ಎಡ್ಡ ರೀತಿಯ ಧರ್ಮ ಕಾರ್ಯದ ದೇವ ಕಾರ್ಯಗ ಮಾತ ವಿನಿಯೋಗ ಅಪ್ಲೆಗ ಆ ಸತ್ಯೋಲಿ ನಿಕ್ಲೆಗ ಅನುಗ್ರಹ ಮಲ್ತು ಕರಡೆ ಪಡೆದ ಮಾತ ಪ್ರಾರ್ಥನೆ ಮಾತ ಮಲ್ತೊಂದು ಆಕಾಶ ಮಾರ್ಗಡು ಸೂರ್ಯ ಚಂದ್ರರಿಗೆ ಯಾವರಾಯನ ಕಾಲ ಮುಟ್ಟ ಸಂಚರಿಸುವಂದು ಬರ್ಪರ ಅಡೆಮುಟ್ಟಗಿ ಈ ಕುಟುಂಬವಾಗದಕ್ಲೆಗೆ ಏರೆಗ್ಲ ಮೂಲದಾತು ನ್ಯೂನ್ಯತೆಲ ಮಾತ ಬತೀಜಿಗೆ ಒವೇ ರೀತಿಯ ತದ್ದೋಷಳು ಮಾತ ಬತೀಜಿಗೆ ಅಂಚಿತ್ನ ಒಂಜಿ ವೇಳೆ ತೊಂದರೆಗಳು ಮಾತ ಬತ್ತನ ನಾಂಡಲ ಆರಾಧನೆ ಮಲ್ತನಂಚಿತ್ನ ದೈವ ದೇವರನ ಅನುಗ್ರಹಡ್ ಅವು ಮಾತ ನಿವಾರಣೆ ಆ ಒಂದು ಬತ್ತನಿಗೆ ನಿಖಲ ಮಾತಿರ್ಲ ಇಲ್ಲಲ್ಲಿ ಎಡ್ಡ ರೀತಿಯ ಜೀವನನ ಮಾತ ಮಲ್ತೊಂದು ರಡ್ಡು ಪೊರ್ತು ತಿನ್ಪುನಂಚಿತ್ನ ನುಪ್ಪಗಾವಡು ಪರ್ಪುನಂಚಿತ್ನ ನೀರೇ ಪೇರುಗಾವಡು ಒವೇ ರೀತಿಯ ತೊಂದರೆಗಳು ಮಾತ ಬರಂದ ಆ ಸತ್ಯನ ಅನುಗ್ರಹಡ್ ಎಡ್ಡ ರೀತಿಯ ಸುಖಮುಖದ ಜೀವನನ ಮಾತ ಮಲ್ತೊಂದುಲ್ಲರಿಗೆ ಪನ್ಪುನಂಚಿತ್ನ ಯೋಗ ಭಾಗ್ಯನ ಆರಾಧನೆ ಮಲ್ತಿನ ನಾಗದೇವರು ನಿಖಲ ಕುಟುಂಬದ ಸತ್ಯಲು ಜಾಗಕ್ಕೆ ಸಂಬಂಧಪಟ್ಟಿನಂಚಿತ್ನ ಸತ್ಯಲು ಮಾತ ಅನುಗ್ರಹ ಮಲ್ತು ಕೊರಡು ಮಲ್ಪುನಂಚಿತ್ನ ಪ್ರಾರ್ಥನೆಗೆ ಗ್ರಾಮದ ಒಡೆಯಾಯ ನಂಚಿತ್ನ ಸೋಮನಾಥೇಶ್ವರ ದೇವರ್ಲ ಗ್ರಾಮದ ದೈವಲ ಅಸ್ತು ಒಂದು ಪಂಡದು ಮಲ್ತನಂಚಿತ್ನ ಪೂಜೆದ ಪುಣ್ಯಾತಿ ಪುಣ್ಯದ ಫಲಕ್ಕನೆ ನಿಖಲಿಗೆ ಮಾತರೆಗಳ ಒದಗಾದ ಕೊರಡೆ ಪಂಡದು ಆ ಸತ್ಯವುಳ್ಳ ನಮ್ಮ ಪ್ರಾರ್ಥನೆ ಮಲ್ಪುನಾರೆ ಓಂ ನಮೋ ಭಗವತೆ ಕಾಮರೋಪಿಣೆ ಮಖಾಬಲಾಯ ನಾಗಾದಿಪದಗೆ ಅನಂತಾಯ ನಮಃ ಆರಾಧಿತ ಅನಂತ ವಾಸುಕಿ ನಾಗ ಬ್ರಹ್ಮದೇವರ ಪಾದಾರ ವೃಂದಕ್ಕೆ ಗೋವಿಂದಾನಿ ಗೋವಿಂದ
अस्मनन्दाय सहस्रमूर्तये सहस्रपादाक्षिरोरुभावे सहस्रनामे पुरुषाय शाश्वते सहस्रकोटियुगदान्ये नमो नमः शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं मेघवर्णं शुभाङ्गं लक्ष्मीकान्तं कमलनयनं योग्यप्रज्ञानगम्यं वन्दे विष्णुं भवोयहरं सर्वलोकैकनाथं नमः श्रीमन्महालक्ष्मी वेङ्कटरमणस्वामिने नमो नमः ಗುರುಮಹಾಗಣಪತಿನ ಸಂಕಲ್ಪಮಾದಿಯ ಸಾನ್ನಿಧ್ಯ ಮಾತು ಗುಂಬತ್ತದಿಗೊಂಡು ಕುಂದರ್ ಕುಟುಂಬಿಕರು ಒಡಗೂಡೊಂದು ಈ ಸ್ಥಳ ಭಾಗುಡು ಆರಾಧನೆ ಮತ್ತೊಂದು ಪತ್ತನ ಜತ್ನ ದೈವ ಸಾನ್ನಿಧ್ಯ ತನು ಮಧ್ಯಡು ಗೋಡಾಪುನ ಚಿತ್ತನ ಸತ್ಕರ್ಮನು ಮಾತ ಕರಿತೊಂದು ನನ್ನ ಜಗತ್ತಿಗೆ ಕುಲದೇವಿರಾಂಚಿತ್ತನ ಶ್ರೀನಿವಾಸ ದೇವಿರ ನೆಲೆಯಾಂಚಿತ್ತನ ಕಟ್ಟೆ ತುಳಸಿದ ತನು ಮಧ್ಯಡು ಹಿರಿಯಾಕ್ಲ ಮಲ್ತೊಂದು ವೈರಂಚಿತ್ತನ ಕಟ್ಟೆಕಟ್ಟಲೆ ಪ್ರಕಾರವಾದ ಇಡೀ ಕುಟುಂಬಿಕೆಯರು ಒಡಗೂಡೊಂದು ಕಟ್ಟೆ ತುಳಸಿದ ತನು ಮಧ್ಯಡು ಶರಣಾದ ಭಕ್ತಿಪೂರ್ವಕವಾದ ಕೈಕಾಣಿಕೆನವಾದ ಅರ್ಪಿತ ಮಲ್ತೊಂದು ಭಕ್ತಿ ಲೆಕ್ಕ ಅಂಚಿತ್ತನಲ್ಪ ಭಕ್ತಿಪೂರ್ವಕವಾದ ಅರ್ಪಿತ ಮಲ್ತೊಂದು ಭಕ್ತಿ ಅಂಚಿತ್ತನ ಕೈಕಾಣಿಕೆನೆ ಪರಮಾತ್ಮೆ ಸಂತೋಷವರ ಭಂಡಾರವು ಸ್ವೀಕಾರ ಮಲ್ಕೊಂಡು ಸಾನ್ನಿಧ್ಯ ಪರಿಪೂರ್ಣವಾಂಚಿತ್ತಿನ ಸಂತೃಪ್ತಿನ ಪಡೆಯೊಂದು ಯಥಾ ಪ್ರಕಾರವಾದ ಇಡೀ ಕುಂಡರ ಕುಟುಂಬರು ಬರ್ಪುಂಚಿತ್ತನ ಸಮಸ್ತ ಕಷ್ಟಕಾರ್ಪಣ್ಯನವಾದ ಪರಿಹಾರ ಮಲ್ಪಾದು ಇಷ್ಟ ಬಲುಕ್ಲೇನವಾದ ಪೊರುಳು ಕೈಗೂಡ ಆದು ಕೊಡದು ಮನಸ್ಸಂಕಲ್ಪನವಾದ ಪೊರುಳು ನರಬ್ಧಾದು ಕೊಡು ಮಾತ್ರವತ್ತಂದೆ ಅಂಗಾಂಗ ನರನಾಡಿಗೆ ಬರ್ಪುಂಚಿತ್ತನ ದೋಷನು ಮಾತ ಪರಿಹಾರ ಮಲ್ಪಾದು ಪರಿಪೂರ್ಣವಾಂಚಿತ್ತನ ಆಯುಷ್ಯುಳ್ಳ ಆರೋಗ್ಯುಳ್ಳ ಸುಖೋಶಾಂತಿ ನೆಮ್ಮದಿನ ಮಾತ ಅನುಗ್ರಹ ಮಲ್ಪಾದು ಕೊಡದು ಊರುವುದು ಪರಮೂರು ಈ ಕುಂದರ ಕುಟುಂಬದ ಪಾಲಿಗೆ ಪೂರ್ಣ ಅನುಗ್ರಹ ಇದು ಪೊರುಳು ಪರಿಪಾಲನೆ ಮತ್ತು ಸಂರಕ್ಷಣೆ ಮತ್ತು ಕಾಪಾಡ್ಯ ಪರಮಾತ್ಮ ಪಡೆದು ಭಕ್ತಿಪೂರ್ವಕ ಪ್ರಾರಂಭ ಮಂತ್ರಿಮಾಂ ಕ್ರಿಯಾವಿನ ಭಕ್ತಿ ಜನಾರ್ದನಾಂ तदस्तुमे कायेन वाचा मनसेन बुद्ध्यात्मना करोमि समर्पयामि वेंकटमदेवपदारिके गोविंदानि गोविंदा गोविंदा सदेवपदारिके गोविंदानि गोविंदा गोविंदा देवपदारिके गोविंदानि गोविंदा गोविंदा
Mm-hmm.